ನಾಣ್ಯ ಬೆಚ್ಚೋಡ್ಕೊಂಡು ನಿಖಿಲ ಬೆಚ್ಚೋಡೆ ಬರ್ತದೆ ಕ್ರೋಧನೆ ಕೋಡಬದಾದ ಕ್ರೋಧನೆ ಏರಿಯ ಕ್ರೋಧನೆ ಎನ್ನ ಪುದಾರ ಯಾನೆ ತುಂಟು ಮಡಿ ಮಾಡ್ಕೊಂಡಾಯಿ ಅಂದ ಮಂಡಿ ಅಂದು ಎಂಜ ಮಡಿವಾಳಿ ಮುಡಿವಾಳನೆ ಕಷಾಯ ಮಾಡ್ತಾರೆ ಮಡಿವಾಳಿ ದಾನೆ ಬಳ್ಳಿ ದಾನೆನಮ್ಮ ಮಂಡೆ ಹಾಲಾಪು ತುಳೆ ನರಮಾನ್ಯ ಆಯ್ನಾಗಿ ಬಿದಾಯ್ಡು ಒಲ್ಪಲ ಎಂಚೆ ಎತ್ತೆ ನೆಮ್ಮದಿಲ ಪಡಿ ಎತ್ತು ಸಂತೋಷಲ ಪಡಿ ಇಲ್ಲವೇ ನೆಮ್ಮದಿ ಇಜ್ಜ ಆಯ್ ನರಮಾನ್ಯ ಅತ್ತಾಯಿ ದಾನೆನಮ್ಮ ಕಟ್ಟೆ ಗೋಯಲು ಬುರ್ನ ಕಟ್ಟೆ ಗೋಯಲು ಬುರ್ನ ಮಂಡ್ಯ ಚಾಂಪುನ ನರಮಾನ್ಯ ಲೆಕ್ಕ ಅಂತ ತೋಜ್ವೇನ ಕುಕ್ಕರಿನ ಕಟ್ಟೆಯನ್ನು ಕಂಡು ದಂಡ ಕೊಂಡುವೆ ಮತ ದಯಪಂಡ ನಂಗೆ ಅಗತ್ಯ ಪಕ್ಕ ಅಂಗಡಿ ಹೋದ್ ಪತ್ತಂಬರ ಒಂದೊಂದೇ ಕಂಡು ದಂಡ ಕೊಂಡ್ರು ಕಟ್ಟೆನ ಮತ ಸಮಸ್ಯೆ ಎತ್ತಿ ಗುಡೆತ್ತಿನ ಮಂಡ್ಯ ಬತ್ತಿಜ ಓಡನಲ್ಲ ಪೋಯ್ ಬುಳಿದಿನ ಮಂಡೆ വെച്ചവണ്ണ ನೀನರ್ದು ಉದ್ದ ಅಂತ ನೀನರ್ದು ಕುದ್ಯ ಏನಾರ್ದು ಉದ್ದ ಏನಾರ್ದು ಕುದ್ಯ ಏನಾರ್ದು ಉಸಾರು ಉಳ್ಳಾರೆ ಏನಾರ್ದು ಎಚ್ಚ ತಿನ್ಪಲ್ಲ ಮಂಡೆ ಎಚ್ಚ ತೋರ ಎಂಕ ಬೋಡಾಯಿಲ ಕಚ್ಚಲ್ಲ ಅವು ತಾರೆ ವೆಚ್ಚ ನಾನು ಉಸಾರಿ ಜಾಮ ಉಸಾರಿದ್ದಿ ನನ್ನ ಮರ್ತು ಮಾಡ್ತದೆ ಉಸಾರದತ್ತು ಉಸಾರು ಉಳ್ಳಾರು ಉಸಾರ್ಯ ಮಾರ್ದು ಬರುವಾಗ ಮುಲ್ಪ ಮಾತ ಉಳ್ಳಾತ ನಮ್ಮ ಮಾತೆರೆಲ್ಲ ಒಟ್ಟು ಕುಳ್ಳಾದೆ ದುಡ್ಡು ಕಟ್ಟಿ ಒಂಜಿ ಸೇರಿ ಕುರ್ಲುಗು ಮಾರ್ದು ಬರುವಲ್ಲ ಅಂಚಿನ ಕುಡಿದ್ಯ ಆತು ಉಸಾರಿತ್ರ ನೀನನ್ನು ತಾಂಕೊಲೆ ಆತು ಸತ್ತ ನಿನ್ನ ಪುಣ್ಯ ಪುಣ್ಯ ಎಂಚಿನೆ ಆತು ಉಸಾರ್ತದೆ ಅಂತಿದ್ದೆ ತಾರೆ ವೆಚ್ಚ ಇದೆ ಒಂಜಿ ಬಾತೆರ ಗೊತ್ತುನ್ನ ನಿಕ್ಕ ನಂಜಿ ಪರವಲ್ಲಿ ನಂಜತ್ತನ್ನ ನಿನ್ನ ಬಾತೆರ ರೋಡ್ ಜೊಂದ ಅಂಚತ್ತೆ ನೇ ಸಂಸಾರ ಮಾಡ್ತಾ ಬೊಳ್ಳುಡು ಬೋಡು ನಾಡ ಒಂಜ ಬುಡೆದ್ದಿದಾಳ ಕಲ್ತದ ಪೆರವಲ್ಲಿ ಕಂಡನೆ ಎಡ್ಡೆ ಕಲ್ತನ ಅಯವು ಹೆಚ್ಚಿನ ಖಂಡನೆ ಬಸ್ತು ಕಲ್ತದ ಕೂಡ ಬುಡೆದ್ದಿದಾಳ ಕಲ್ಪಂದಳ ವಿಷಯ ಅಂದ ಇಂದು ಬುಡೆದ್ದಿಲ ಕಲ್ತನ ಖಂಡನಿಲ ಕಲ್ತನ ನಮ್ಗತಿ ಮದುವೆ ಆದ 1 ವರ್ಷದ ವಿಚ್ಛೇದನ ನಿಗಂಟವೆ ನಿಗಂಟ ದಯಬಂಡ ಮೇನ ಬಲ್ಲಿ ಕಾಲು ವರ್ಕು ಜಾಲಿ ಆರ್ನ ಬಲ್ಲಕ್ಕೆ ಬಿಯ ಹೋಗ್ತದೆ ಏರಂಡಲ್ಲ ಒರಿ ತಗ್ಗೋಡಮ್ಮ ತಗ್ಗೋಡು ಒಡೆ ತಗ್ಗೋಡಿ ಬದುಕಡು ಖಂಡನಿ ಒಡೆ ತಗ್ಗೋಡು ಬುಡೆದ್ದಿ ತಗ್ಗೋಡು ಇದೆ ಇಲ್ಲಿ ಇಲ್ಲ ಇಲ್ಲ ಬುಡೆದ್ದಿ ಬನ್ನಕ ಕೇಳ್ಬಾರ ಯಾವ ಎನ್ನ ಬುಡೆದ್ದಿ ಬಲ್ಲಕ ಇಲ್ಲ ಈರಿಕೆ ಎನ್ನ ಬುಡೆದ್ದಿ ಯಾನ್ ಬಲ್ಲಕ ಕೇಳ್ಬೋದು ಐಕವಲ್ಲೆ ಅದು ಬೊರ್ಚಂದ ಪಂಪುಜಿ ನೀನು ಲೆಕ್ಕ ಯಾನ್ ಪಾತೆರ್ಜಿ ಬೇರೆ ಯಾನ್ ಪಾತೆರ್ ವಿವಾದ ಈ ಲೋಕಡ ಪಾತೆರ್ಜಿ ನಾಲೈ ಸಮಾಜ ನಲ್ಯಾರಲ ಪಣ್ಣು ಕೆರುವೆ ಮುಖಂಡಿಗೆ ಈಸಾಯ ಪಂಪೆಣ್ಣ ಏನ್ ತುಂಬ ದಿಂಜದ ಕಡೆ ಬಂತೆ ನಾನೂರ ಇದ್ದವರ ಬಂದೆ ಆನಿಲವರ ಇದ್ದ ಬಂದೆ ನರಮ್ಮಾಣಿ ಎಂಚ ಗೊತ್ತುಂಡಿ ಎಂಚೆ ಪೂರ್ವ ನರಮ್ಮಾಣಿ ಸಾಧಾರಣ 35 ವರ್ಷ ಕರಿಬುಕ್ಕ ಆಯನ ಜೀವನದ ಬಗ್ಗೆ ಆಲೋಚನೆ ಮಾಡ್ಕೊಂಡು ಸ್ಥಿತಿಗೆ ಬರ್ತೇನೆ ಮಲ್ಪೋಡು ಬುಕ್ಕ ಆಲೋಚನೆ ಮಾಡ್ಕೊಡು ಯಾನು ಎಂಚ ಇಪ್ಪೋಡು 4 ಗಂಟೆ ಒಟ್ಟಿಗೆ ಎಂಚಪ್ಪೋಡು ಇಲ್ಲ ಎಂಚಪ್ಪೋಡು నేను ಆಲೋಚನೆ ಮಾಡ್ಬೋದು ದಾಯ ಅಂತ ಆಲೋಚನೆ ಮಾಡ್ಕೊಂಡು 35 ವರ್ಷ ಒಟ್ಟು ಬುಕ್ಕ ಇವತ್ತು ಕಥೆ ಒಂದು ಕೇಳಿ ನರಮಣಿ ಒಂದು ಬದುಕಲಿ 8 ವರ್ಷ ಬದುಕಿದೆ 100 ವರ್ಷ ಉಂಟು 100 ವರ್ಷ ಒಲ್ಪಾಡ್ತ 100 ವರ್ಷ 100 ವರ್ಷ ನರಮನೆಯನ್ನು ಚಾಲತ್ತಾವ ದೇವೇರು ಕೊಡ್ತಾನ ದೇವೇರು ನರಮನೆಗೆ 35 ಮಾತ್ರ ಕೊಡ್ತೇನೆ ಏರು ಬನ್ನಿ ಒರಿನ ಮಾತ ಒರಿನಕಲ್ಲ ನಟ್ಟು ನಾಯ್ಸ ಅವಗೊತ್ತು ಅಂದ ಅವಳ ನರಮನೆ ಮುರ್ಗೋಲ್ ನಾಯ್ಸ ಇಜ್ಜತ್ತ ದೇವೇರವರ ಮಾತಾಡಿನ ಲೆತ್ತೇರಿಗೆ ಆಯ್ಸ ಕೊಡ್ತ ಕೇಳಿ ಜಾಪಾಗೆ ದೂರ್ಕೊಂಡು ಇದೇ ಕೇಂದ್ರದ ಇಂದೇ ತುಲೆ ವರ ದೇವೇರ್ ನರಮನೆಯಲ್ಲಿ ಲೆಕ್ಕದ ಮಾತಾ ಜೀವಿಗಳನ್ನು ಪಕ್ಕಿ ಪರಣಿನ ಮಾತಾ ಲೆಕ್ಕದ ಬಂದರೆ ಎಲ್ಲ ಪುಣ್ಯಕಾಂಡ ನಿಖಿಲಕ್ಕೆ ಆಯುಷ್ಯ ಪಟ್ಟದೆ ಬಲೆ ಮಾತಾ ಬರೋದು ಮಾತಾ ಬತ್ತತೆ ಪುಣ್ಯಕಾಂಡನೆ ಮಾತಾ ಜೀವಿಲು ಮಾತಾ ಬತ್ತ ನರಮಣಿ ಓಡಿ ಬೋಣಗಳ ತಡ ಅದೇ ಹೋಗ್ಬಿಡ ಅಯ್ಯೋ ಮಂಡದ ಮರ್ಯಾದೆ ಕಲಾ ಇಷ್ಟ ಗೊತ್ತಾಯ್ತು ನರಮಣಿ ಮಾತಾ ದಿಕ್ಕಗಳ ತಡ ಆದ್ಬೋದು ಕೆಲವು ಜನ ಕೆಲವು ದಿಕ್ಕಿಗೆ ಹೊರವರ ತಡ ಆದ್ಬೋಪೇನೆ ಕೆಲವು ಜನ ದಿನಾಲ ತಡ ಆದ್ಬೋಪ ಬೇಗ ಹೋಗೋಣ ತಂದೆ అయితే ಕೆಲವು ಆಟದ ಮಾತಾಡ್ತು ಕೆಲವು ಭಾಗಂತೀರ್ ಅಲ್ಪ పోదు బుక్క ಗಾಡಿನ ಬುಕ್ಕೋರಿನ ಕೈಟ್ ಬರ್ತಾನ ಆಯಾಯಿ ಉಂಟವನು ಬೇರೆ ಜಾಗಂಟೆ 19 ಗಜ ಮುಖದ ನಿಷ್ಠೆ ನಿಷ್ಠೆ ಅವತ್ತೇ ಮತ್ತೆ ಏ ಪಕ್ಕಲ್ಲದ ಗೊತ್ತರ ಮೂಜಿ ನಿಗಡಿ ಸಾರಿ ಮುಗಿತ್ತದ ಬರ್ತಾನೆ ಅಂಚ ನಿಷ್ಠೆ
ಮಾತು ಅಂದಪ್ಪ ಹೆಂಗ್ ಗೊತ್ತುಂಡು ಈರಿ ಎಂಕಲ ಬಣ್ಣ ಯಾನ್ ಏನ್ ನಕ್ಕನಿ ಕಲ್ಲ ಬಾವ ನಾಟಕಾರ ಸರಿಯಪ್ಪ ಅಂಚಣ್ಣ ಆಯುಷ ಬಟ್ಟೆಯಲ್ಲಿ ಬಂದಿರ ಪಂಪೆನ್ ಬಂದ್ರೆ ನರಮಣಿ ಬಣ್ಣಕ ತಡ ಮಾತೆಕ್ಲ ಕೊರ್ದಾತು ನರಮಣಿ ಬತ್ತದ ದೇವೇರ್ನ ಎದುರು ಬಂದೆ ದೇವರೇ ಎಂಜಿನ ಕೊರ್ಪೆ ಅಂತಾರೆ ಗೊಲ್ಪು ಬರಿಯರ ಮಣ್ಣೊಂಚೂರು ತಡ ಅಂಡಿ ದಾದ ಕೊರಿಯರ್ತಿನ ಕೊರ್ಲಿ ದೇವೇರ್ ಬಂದೇರು ಮಾತೆರೆಗಳ ಕೊರ್ದು ಮುಗಿನ ಮಾರ ಅಯ್ಯಯ್ಯೋ ಒಂಜಿ 35 ವರ್ಷ ಉಂಡಿ 19 ನಿಕ್ಕಾಡು ಬಾಕಿ ನರಮನೆ ಬೆಚ್ಚಾಯ್ನತಿ ನಿನ್ನೆ 35 ವರ್ಷ ಖಾಲಿ 35 ಬರ್ತದೆ ದಾದ ಹಾಕುದು ಯಾನು ಕಂಪನಿ ಎತ್ತು ವರ್ತಕು ಯಾನು ಗುಳೆಪ್ಪುನೆ ಎತ್ತು ವರ್ತಕು ಮದಿಮೆ ಪುಣೆ ಎತ್ತು ವರ್ತಕು ಸೈಪುನೆ ಎತ್ತು ವರ್ತಕು ಯಾವ ನಮ್ಮ 35 ಯಾವಂದೇ ಇಂದೇನು ಮಾತ ಬರೀ ಇಟ್ಟುಕೊಳ್ಳೋ ನಿಂಗೆ ಮಂಗೆ ಎತ್ತು ನಿಂತೀನಿ ಅಯ್ಯೋ ಮಂಗಗಳ ಬೆಟ್ಟ ನರಮನೆ ಅವತ್ತದು ಅದ ಬೆಟ್ಟ ಅದು ದೇವರ ನಿಮ್ಗೆ ದೇವರೇ ఆయన నరమణ కూలి దక్కన్న బయట దాయి బొచ్చన్నకేమో ఆయనకి ఐసత్ ಹೆಚ್ಚಾವಡೇನೆ ಎಂಕಿರು ಕೊರ್ತನ ದಿತ್ತಿ ಹೆಚ್ಚಾತು ದೇವರೇ ಹೆಚ್ಚಾತು ಎನ್ನೆಟ್ ಒಂಜಿ 15 ವರ್ಷ ಆಯ್ತು ಕೊರಿಗೆ ಜನಲೆಪ್ಪು ಮಂಗೆ ಕೊರ್ನಿ ಮಂಗೆ ಕೊರ್ನೆ ದೆತ್ತದು ನರಮಣ ಅಂದ ಆಲೋಚನೆ ಮಾಡ್ತದೆ ದುಮ್ಮು ಬೇರೆ ಕೂತ್ವೆ ಪ್ರಾಣಿ ಇರುತ್ತಲೆ ದೆತ್ತದು 15 ಕೊರ್ನಿ ಕೊರಿ ಬೆಟ್ಟಿಗೆ ಅಲ್ಲಿ ಒಂಜಿ ಬರಿಟ್ಟು ಒಂಜಿ ಬೋರಿ ಉಂಟು ಬೋರಿ ಬಂದಲ್ಲಿ ಯಾನು ತಾನೇ ಕಮ್ಮಿ ನರಮಣಿ ಆಡ್ದು 10 ವರ್ಷ ಎಣ್ಣಪ್ಪಾಡು ದೇವರೇ ಅಡೆ 25 ನರಮಣಿನ 35 ಏತಾಂಡು ಅಜಿಪ್ಪ ಆಯ್ ಬೆಟ್ಟಿಗೆ ಒಂಜಿ ಕತ್ತೆ ಲಕ್ಕಕೊಂಡು ನನಗೆ ದೇವರೇ 10 ವರ್ಷ ಎಣ್ಣ ಇಪ್ಪಾಡು ಎಲ್ಪಾಡು ಅದು ಬರ್ತು ಒಂಜಿ ಗುಮ್ಮೆ ಲಕ್ಕಕೊಂಡು ನನಗೆ 10 ವರ್ಷ ಎಣ್ಣಪ್ಪಾಡು ಅದು ಬರ್ತು ಒಂಜಿ ಪೆರ್ಮಳಿ ಲಕ್ಕಕೊಂಡು 10 ವರ್ಷ ಎಣ್ಣಪ್ಪಾಡು ಕಡೆ ಕೊಂಚ ನಾಯಿ ಲಕ್ಕೊಂಬತ್ಕೊಂಡು ನನಗೆ ದೇವರೇ ಮಕ್ಕಳು ಮಾತ್ರ ಕೊರನಾಗ ಏನು ದಾರ ಕೊಡ್ತೀನಿ ಎಂಕ ಮರ್ಯಾದೆ ಉಂಟ 10 ವರ್ಷ ಎಣ್ಣಪ್ಪಾಡು ಅಂತ 3 ವರ್ಷ ಇಲ್ಲ ನರಮಣಿ ಅದು నేను తుగేరాపును భర్తీ 3 ವರ್ಷ ಆದ್ಮಿ ನರಮಣಿ ಬದುಕೇನ ఆయన ಜೀವನ నేను ಮಾತ್ರ తుగేరాపును ಮಾತ್ರ ದೂರದಿಕೊಂಡ ಏನ್ ಚೌ ತುರುತ 15 ವರ್ಷ ಮಂಗ ನಾವು 15 ವರ್ಷ ಮುಟ್ಟ ಜೋಕುಲು ಮಂಗಲೇ ಕನೇತ ಏನ್ ಚಿನ್ನ ಮಾತಾರ ಜೋಕುಲು ಅಂತ ಆಟ ಬರಲ್ಲ ಜೋಕುಲ 15 ವರ್ಷ ಉಂಟ ಮಂಗಲೇ ಕನಿ ಅಂದ ಒಳ್ಪಲಾಪುನು ಎಂಟಲಾಪುನು ಮಲಕಾಡೊಂದೇಪು 5 ಮುಕ್ಕ ಬರ್ಪುನು ಬೋರಿದ ಆಯುಷ 10 ವರ್ಷ 15 ವರ್ಷ ಹೊರತು 25 ವರ್ಷ ಮುಟ್ಟ ತೂಲೆನ್ನ ಜವನೀರಿನಿ ಬೋರಿದ ಆಯುಷತೆ ಏರ್ನ ಬಿತ್ತಿಲ್ಲ ಏರ್ನ ಬರಲ್ಲ ಮುಕ್ಕುರ್ದಕ್ಕುನ್ನ ನೆಲಕರು ಯಾನವನೇ ಹೆಂಗ್ ಗೊತ್ತು 25 ಮುಕ್ಕ ಬರ್ಪುನ ವರ್ಷ ಉಂಟತೆ 35 ಅಜಿಪ್ಪ ವರ್ಷ ಮುಟ್ಟ ನರಮಣ್ಯ ಗತಿಕ್ಕನ 5 ವರ್ಷ ಐತೆ ನಿನ್ನೆ ಯಾನೆ ಕಡೆ ಬಂದಂಚ ಒಂಜಿ ಮದಿಮೆ ಹಾಪುನು ಒಂಜಿ ಒಂತೆ ಕಲ್ಪುನಿ ಒಂತೆ ಸಂಪಾದನೆ ಮಾಡ್ಪುನು ಒಂಜಿ ಇಲ್ಲು ಮಾತ ಕಟ್ಟಿದೆ ಆ ಸಾಧಾರಣ ಆನಗ ಅಜಿಪ್ಪ ವರ್ಷ ಬರ್ಪುನು ಮುಕ್ಕ ಬರ್ಪುನು ಕತ್ತೆ ದಾಯಿಸ ಅಜಿಪ್ಪ ಹೊಡ್ತು ಎಲ್ಪ ಮುಟ್ಟ ಕತ್ತೆ ಇಂಚ ಕತ್ತೆ ಬೆರಿಕೆ ಒಂಜಿ ಗಂಟೆ ದಿನ ಇನ್ ಪತ್ತೊಂಪುನತ ಅಂಚ ತುಂಬೋದೆ ತುಂಬಂದೆ ಪುನತೆ ಅಡಿಪೋರ್ಸದ ಮತ್ತೆ ಇಲ್ಲ ತುಲೆಗೆ ಅಂಗಡಿ ಪೋಪುನು ಸಾಮಾನು ಬಾತಾಡು ಇಲ್ಲಡೆ ಬಾಡು ಪೋಪುನು ಕಣಪುನು ಇಲ್ಲಡೆ ಬಾಡು ಪೋಪುನು ಕಣಪುನು ಇಲ್ಲಡೆ ಬಾಡು ಜನ್ಮ ಮರ್ಯಾದೆ ಉಂಡ ಅಯ್ಯೋ ಚಾವಡಿಗೆ ಮಾಡಲ್ಲ ಪುಡಿ ಕೆಲಸ ಜಾಗ ಚೆತ್ತು ಮಣತ್ತು ಮಾಡಿದರೆ ಮಾತ್ರ ಕತ್ತೆ ದಾಯಿಸ 5 ಮುಕ್ಕ ಬರ್ಪುನೆ ಗುಮ್ಮೆ ದಾಯಿಸ ಅಜಿಪೋರ್ತು ಎಲ್ಪ ಮುಟ್ಟ ಏರಿ ಎಂಚಿನ ಬಂಡಲ ಬಿಯಗ ಪಾತೆರ್ನ ವ್ಯವಧಾನ ಪುಣಿಗೆ ಮಾತ ಅನುಭವದ ಪುನತೆ ಒಂಜಿ ಮೂಲೆಡ್ಕುಲು ಒಂದು ಇಲ್ಲದೆ ಪನ್ನೆಲ್ಲ ಇಲ್ಲದೆ ಒಂಜೆ ಇಂದೇನೇ ಪಣೊಂದು ಎಲ್ಪೊಡ್ದು ಬುಕ್ಕ ಎಲ್ಪೊರ್ಸ ಬುಕ್ಕ ಬರ್ಪುನೆ ಪೆರ್ಮರಿದ ಆಯ್ಸ ಎಲ್ಪೊಡ್ದು ಸ್ವಲ್ಪ ಮುಟ್ಟ ಪೆರ್ಮರಿದ ಆಯ್ಸ ಅವು ಪೆರ್ಮರಿ ಎಂಚ ತುಲಿ ನಮ್ಮ ಕೊಂಡು ಓಲಾಂಡ ಗೋಡೆನಾತು ತಿಂದಿನಿ ಒಳ್ಳ ಪೋತು ಪುಡಿಯರ್ನತಿ ಅಂಚನೆ ನರಮಲ್ಲ ಕೊರಿಯಂಡ ತಿಂದಿನಿ ಗೆತ್ತು ಲಕ್ಕಂಡೆ ತಿಂದಿನಿ ಗೆತ್ತಿನಿ ಲಕ್ಕಂಡೆ ತಿಂದಿನಿ ಗೆತ್ತಿನಿ ಕಡೆಕ ಬರ್ಪು ನಾವು ಸ್ವಲ್ಪ ಹೊತ್ತು ನೂದು ಮುಟ್ಟ ನಾಯಿ ದಾಯಿಸ ಅವೆಂಚ ಸ್ವಲ್ಪ ವರ್ಷ ಕರಿಬುಕ್ಕ ನಾಯಿ ಹಿಡ್ದು ಕಡೆನೆ ನರಮಣಿ ಒಕ್ಕೊಲ್ಲ ಬಟ್ಟ ಅಂತ ಬಾರ್ದು ಕೊಣತ್ತು ದಿಂಚ ಕೊರಿಯಂಡ ತಿಂದೆ ಒಂದು ಮೂಲೆ ಹಿಡ್ಕೊಳ್ಳೋ ಕಡೆ ಖಾಲಿ ಒಂಜಿ 35 ನರಮಣಿ ರಾಪುನ ಪೆಟ್ಟು ಅಂದ ಒಂಜಿ 100 ವರ್ಷ ಏಮೇದೆಲ್ಲ ಕೊಂಚ 200-500 ವರ್ಷ ಬದುಕುದು ನರಮಣಿ ಇಂಚ ಮಾಡ್ತದೇನ ಯಾನ್ ದೇವೇರ್ನ ಜನ ಮಂಡ್ಯ ಇಲ್ಲದ ಮಂಡ್ಯ ಚೊಡೆ ಪಾತೇರ್ ನಿನ್ನೆ ಇಲ್ಲದ ವಿಷಯ ಎಣ್ಣೆ ಇಲ್ಲದ ವಿಷಯಕ್ಕೆ ಎಣ್ಣವಿಲ್ಲದ ಮಂಡ್ಯ ಚೊಡೆ ಅಂತ ಅನ್ಕೊಂಡು
ಅದಂದ್ರೆ ಎನ್ನ ಬುಡದಿನ ಬಗ್ಗೆ ಬರ್ಪೆ ಪಾತೆರ ತುರುಮಾತನ ಮೇಲೆ ಏತು ಪಾತೆರ ಹೆಂಗ್ ಒಂಜಿ ಬುಡದಿಲ್ಲಲ್ಲ ಮದಿಮೆ ಅದು ವರ್ಷ ಈತಾನೆ ಒಂಜಿ ಬಾಲ್ಯದ ಮೋನೆ ತುಪ್ಪನ ಯೋಗ ಇದ್ಯಾ ಸನ್ನಿ ವಿರಾಡಿ ಎಂಟು ಎನ್ನ ಪುರುಷೋತ್ತದ ವಿಷಯ ಆಗ್ತದೆ ಎನ್ನಡ್ದು ಹೆಚ್ಚ ಬೇಲೆತ್ತಿನ ಅಡ್ಡಾಡು ಮೂಜಿ ಮೂಜಿ ಚೋಕು ನೋಡಿ ಸಾಕ್ಷಿ ಬರೋಡ ಏಕ ಪುರುಷೋತ್ತು ಇವಡಂತೆ ಪುರುಷೋತ್ತು 2 ವರ್ಷ ಹೋಗುದು ಮೂಟ ಎಂಚ ಇರ್ತೇನೆ ಮುಡಿಯ ಇನ್ನು ಪಂಡಿತ ಸುಖಜ್ಜಣ್ಣ ಇತ್ತೆ ಇಂಬಾಲ ತುಳಿ ಒಂಚಿ ಪಾತೆರೆಂಡ ಪನ್ಯರಿದ್ದು ಓಡೆ ಲಕೊಂಬಪ್ಪಳನ್ನು ಗೊತ್ತುಂಡ ಅಯ್ಯೋ ಆಲನ ಪುರುಷೋತ್ತಕ್ಕೆ ಬರ್ತೀನಿ ಎರ್ಲು ಬರ್ತೀನಿ ಆಲ ಪುರುಷೋತ್ತಕ್ಕೆ ಲಕೊಂಬಪ್ಪು ಏನು ಕಂಡಾಡಿ ಮಾಡ್ಕೊಂಡು ಪ್ರಾಣಿ ಇಲ್ಲ ಒಂದು ಗೊತ್ತುಂಡ ಆಮೇಲೆ ಲಕೊಂದು ಪೋತಲಣ್ಣ ಇನಿ ರಡ್ಡಟೊಂದು ನಿಕಂಟ ಮಾತ್ರ ಬೈದೆ ಒಂಚ ಬುಡೆದ್ದಿ ಎಂಟು ಬೋರ್ಡ್ ಇಚ್ಚ ಆಲೆಗೆ ಕಂಡ ನೀತಿ ಕೊಟ್ಟು ರಡ್ಡಟೊಂದು ನಿಕಂಟಾವು ಬರುವಳು ಭಕ್ತನ ನಾಡ ಬೆರಿಕೊಂದು ಪಾಲೆದಂತಾವು ಮಂಡ್ಯದ ಹುಳ ಇತ್ತು ನಾವು ಸರಿ ಉಂಡ ಕನ್ನಡಿ ಒಂದ್ಪಡೆ ಇವರು ಇಲ್ಲ ಉಳ್ಳೆ ಒಂದ್ಪಡೆ ನೀ ಕೊಂಚ ಹಾಕಲ್ ಮಂಡ್ಯ ಅಂದೆ ಇದು ಎನ್ನದು ಹೋತಿನ್ಗೆ ಉಂಡು ಆ ಪ್ರಾಣಿ ಉಂಡು ಯಾನೆ ನಿಂದ ಪ್ರಾಣಿ ಯಾನು ಪಾತೆರೋಗು ಬನ್ನಿ ಗೊತ್ತಾನತ ಮಾತ ಪಂಡನ ಮಾತ ಸತ್ಯ ಗೊತ್ತಾನ ಈ ಎಂಡ ಪನಂದೆ ಲಕೊಂಡು ಒಡೆಗ ಪೋದು ಇತ್ತ ನಿನ್ನ ಪುರುಷೋತ್ತನಗ ಬತ್ತತ್ತ ಎರಡೇ ಕೆಂಡು ಓಡೆ ಪಾತನೆ ಪಣ ಎಂಡ ಕೆನಂಡೆ ಪಣ ಈಗ ಆದಿನ ವಿಷಯ ಯಾನೆ ನಿನ್ನನ್ನು ಪುಗಾರ್ನೇನ ನಿನ್ನಾನೆ ಯಾನಿಗೆ ಗೊಲ್ಲ ಮೇಯ್ತು ವತ್ತನ ನಿಕ್ಕ ನೆರಪುಡು ತೆಲಿಪೆರೆದ್ದಿ ಈಗ ಬೋಡಿಯೋಡು ಯಾಕ ಬೋಡಿಯೋಡು పోయి మేలు తూదు పోడి ಅಂಚನೆ ತುಲೆ ಕಂಡನೆಗೆ ಬುಡೆದಿ ಏಪ ಮರ್ಯಾದೆ ಕೊರ್ಪು ಜಾಲೆ ಬುಕ ಇಲ್ಲ ಅವು ಉಂದ ಕಂಡನಿ ಬುಡೆದಿ ಬಂದ ಇಲ್ಲ ಎಂಚ ಕೊಡು ಗೊತ್ತುಂಡ ಎಂಚ ಕೊಡು ಇಲ್ಲ ಅಜಿಪ್ಪತ್ತ ಒರಂಬದಂಚ ಕೊಡು ಕಂಡನಿ ಆ ಬುಡೆದಿ ಆದಿಲ್ಲ ಕಂಡನಿ ಒರಂಬಲಾದ ಕೊಡು ಅವಾಗೆ ನಿಂಚ ತಿರ್ಕೊಂಡು ಅವಳು ಒರಂಬನ ಅವೇ ಸ್ವಲ್ಪತ್ತಾಜಿ ಏಪ ಕಂಡನಿ ಬುಡೆದಿ ಆಪೇರ ಆ ನಿಡ್ದು ಬುಕ್ಕ ಬುಡೆದಿಗೆ ಸ್ವಲ್ಪ ಕಂಡನೆಗೆ ಅಜಿಪ್ಪ ಸಮಾ ఇది కండనేకు సొంపని ఓల అప్రూప బొడదిగు అజిప ಇಲ್ಲ ಅಜಿಪ್ಪ ಹೆಚ್ಚಿನ ಸೆಟ್ಟಿನಾಲ್ದಾಗೆ ನಾಲತವನ್ನ మరి ఇక్కడే వచ్చేనే ಏರಿ ತುರುಕೆ ದಿನ ಬೇಟೆಗೆಲ್ಲ ಕಂಡೆ ಆಯಿ ಕಣ್ಣಾಕೋಬಿಡ ಅವು ನಮ್ಮಕ್ಲಿ ದಾದಾಪ್ ನಮ್ಮಕ್ಕಳನ್ನ ಕಣ್ಣಾಕೊಲ್ಯ ನಮ್ಮಕ್ಲೆ ಕಣ್ಣ ಅಂದ ಆರು ನಮ್ಮ ಮಕ್ಕಳು ಮಾಡಿದ ಅಪ್ಪಗ ಯಾಲ್ಲ ಎಲ್ಲ ಹೊಣ್ಣುಳು ತಿಕ್ಕಿನ ಪಂಜಿನ ಅಪ್ಪಗನೆ ಸೀಟ పోదు ಪಣುವೆ ಮಾತಿರಡ ಪಂಚಾಯತ್ ಮಲ್ಪತಿ ನೀನು ಅಪ್ಪಗನೆ ಹುಡುಕುಜ ಇಂದ ದಾನೆ ಇದೆ ದಾನೆ ಯಾರು ಬೆತ್ತೋದುಲ್ಲ ಎಂಟಕ್ಕೆಂದ ಓಡೆ ಹೋಗ್ತೀನಿ ಪಣೆ ಆತೆ ವಿಷಯ ಆತೆ ಉಂಗ್ಲಾರೆ ಓಡೆ ದೂರ ಹೋಗಿನಂತೆ ಬಾಬಾ ನಾನು ನನ್ನ ಅಪ್ಪೆ ನೆನಪೋಯ್ನಿ ನನ್ನ ಅಪ್ಪೆ ಹುಷಾರಿಟ್ಟಿಗೆ ಪಾಪ పోయల్ల పరపు సయ్యోడు కొండ పరపు సయ్యోడు అని కాతొందిtte ఎన్నెలే కొడు చట్టం పడి ఎన్నెలే కొడు నీకంటే ఏతి జన సేరు ఏతి జన కట్టలే ఓ ఏతి జన కట్టలే ఈ రోజు కొడుతుబక మాతేర్లొప్పి ఏంటి నేను పోయాల పోకంద ఒక దయకేని నిన్న అప్పే పట్టర దైరి నిన్న అప్పే పట్ట నేరేగే మేజరా నిన్న బండ నిన్న ఎదురుతున్న రెడ్డి కూలి
ಮುಂದೆ ಸೆಲೆ ಬಿಟ್ಟು ಅವು ಸೆಲೆ ಮುಟ್ಲೆ ನೀತಿರೇಟ್ ಒರಿದಿಲ್ಲ ಈಗಿನ ಯಾಪನೆ ಹೋದಾತು ಅಂಚದು ಗುರ್ತದಿ ಕೊಡು ಅಂಚದು ಗುರ್ತದಿ ಕೊಡು ಎನ್ನ ಅಪ್ಪೆ ಹುಷಾರಿದ್ದೀರಿ ಕಂಡಿರತ್ತೆ ಯಾನು ದಾಯ ಪೋಂಡ ಪರಪ್ಪು ಕೇಳಿ ನಿನ್ನನೆ ಕತ್ತ ನೀನು ಎಂಕ ಕಟ್ಟದಿನತ್ತ ಪರಪ್ಪು ಎನ್ನ ಮಗಳೇ ಅಯ್ಯೋ ಬಾಯಿಗೆ ಬಿರಿಯಲ್ ಮಾಡ್ಲ ತುಚ್ಚನೆ ಗೊತ್ತುಚ್ಚಿ ಹಾಲಂತ ಬಗಲ್ದಲ್ಲ ತಪ್ಪ ಮುಟ್ಟೆ ಇದ್ದ ಬಿರಿಯಲ್ಲಿ ತುಚ್ಚಿದ್ದೇನೆ ಪಾತೆರಗವನ್ಗೆ ನೀವು ಇನ್ನ ಪೂರ ಪಾತೆರಗೆ ಹೋಯ್ತಲ್ಲ ಜೊತೆ ಪಣ್ ಪಣ್ ಅಪ್ಪೆ ದಾನೆ ನಿನ್ನ ಅಪ್ಪೆ ಯಾನಿಟ್ಟು ಪನಂದೆ ಕೊಯ್ಲಿಕ್ಕಂತ ಬೀಜಾರಿ ಆತ ವಿಷಯ ಹಿಂಗಿನ ಗೊತ್ತುಂಡೆ ಯಾನಿದ್ರೆ ನಾಡೋದು ಬತ್ತಿಗೆ ಓಡೆ ಅಡಿಗೆ ಕುಂಟಾಡ್ತು ತುದೆ ತಾಡೆ ಬತ್ತಿಜ ಈ ಪಾಪತ್ತೆ ಈ ಎಂಡ ಬಾತಿರೊಟ್ಟಿ ಮೇಲೆ ಈ ಪೋದು ಮೂಜಿ ದಿನ ಕರೀಲಿ ಈ ಏಪ ನನ್ನ ನಾಡೊಂದು ಬೈತೀನಿ ಏಪ ಇದೆ ಯಾರು ಬಂತು ಬಿದಾಂಡಗಳಿಗೆ ನಾಡೊಂದು ಬತ್ತೆ ಓಡೆಗಿ ಅಲ್ಪ ಕುಂಟಾಡ್ತು ಬೋಪೆ ತೂಪೆ ಈ ತೋಚಾರ ಯಾನ್ ಏಪಲ ಕಲ್ಲದ ಮಿತ್ತೆ ಕೊಡೊಂದಿಪ್ಪೆ ಯಾನಿ ನೀರು ಡೋಲ್ಲ ಬೋತಾರ ಏನನ್ನೊಂದು ಬೊಳ್ಳೋಡು ಕಡಪುಡು ಮಾಡಿ ಏನನ್ನೊಂದು ಕಡಪು ಬೊಳ್ಳೋಡು ಈಗ ಕಡಪುಡು ಇನ್ನ ಬೇರೆ ಬರ್ತಿನ ಜನ ಅಂದ ಯಾರಂటే నాడియత తీర్తోచే నన్ను ಬೇರೆ ಕಣ್ಣಂತ ಕೂಡ ತಪ್ಪ ಬಿಡತ್ತ ಚೂ ಒವ್ವಾಳ್ಲೆ ಎಲ್ಲ ಕಣ್ಣಲ್ಲಿ ಬಂದ್ಬಿಡುಂಜಿ ನರಮಳಿತ ಬಂದು ನನ್ನ ತಾಟಿ ಮಲ್ಪುಳಿಂದ ಆಲೋಚನೆ ಮದ್ವೆ ಅಪ್ಪಗೆ ಸರಿಯಿಟ್ಟು ಇರ್ಲ ಅಮ್ಮೆ ಉಂಟು ಹೋಗಿ ಎನ್ನಮ್ಮೆ ತೀರ್ಬೋದು ಕೆಲವು ವರ್ಷ ಆಡುತ್ತ ಮರೇದಿ ಎನ್ನಮ್ಮೆ ಸುದತ್ತವರಿಗೆ ಕೆಂಚವತ್ತು ಅವತ್ತಿ ನಿನ್ನಮ್ಮನ ಮೇಲೆ ತೋಟು ಎನ್ನಮ್ಮೆ ಇದೇ ತುಂಬೋದು ಅವತ್ತು ಇನ್ನ ಅಮ್ಮೆ ಬಲ್ಲಿ ಏರೇನೆ ಇನ್ನ ಕತ್ತೆ ಜಾಸ್ತಿ ಅಮ್ಮೆ ಪೋಯ್ ಬಕ್ಕ ಎಂಕ ಎಣ್ಣೆ ಒಟ್ಟಿಗೆ ನಾವು ಮಾತ್ರ ನಮ್ಮಲೆ ನಾನು ಪಾತೆರೋಗ ಬಣ್ಣೆ ಮಾರೈತಿ ಇಲ್ಲ ಪೂರ ಪಾದ ಎನ್ನ ಅಮ್ಮೆ ಪೋಯ್ ನೆಡ್ದು ಬುಕ್ಕ ಏನೊಂದು ಬದುಕಾಯಿ ನಾವು ಒಂದು ಎನ್ನ ಅಮ್ಮೆನ ಜಾಗೃತಿ ನಾವು ಆ ಪ್ರಾಣಿ ಅಂಡ್ಲ ಕತ್ತೆ ಅನ್ವಂತೀನಿ ಬುಕ್ಕ ಎನ್ನ ಅಮ್ಮೆನೆ ಕತ್ತೆ ಅನ್ವಂತನೇ ಮುಂಚೆ ಕುಮ್ಮ ಹೆಂಗದಾನೆ ಗೊತ್ತಿಂತೀರಿ ಯಾರು ನಿಂತಿದ್ದೀರಿ ಗ್ರಟ್ಟ ಅಮ್ಮಲ್ಲ ಇಲ್ಲಪ್ಪ ನಿಕ್ಕೆ ಬೋಡೈನ ಗೊತ್ತಾಬಿ ಬೊಚ್ಚಂದ ಬಕ್ಕ ಗೊತ್ತಾಬಿ ನನಗೆ ಆ ಕತ್ತೆರ ಬಂಡೆ ನಿಂಗೆ ಮೇಲೆ ತೋಚೇರಿ ನಿನ್ನ ಅಮ್ಮೆ ಓಡೆ ಬತ್ತೀರಿ ನೈಟ್ಗೆ ಅಮ್ಮೆ ಯಾನು ಇದ್ದ ಕತ್ತೆಗೆ ಅಮ್ಮೆನ ತೀರತ್ತೆ ಇನ್ಸಾನ್ ಕುನಿ ಅವಾಗ ಆಲೆ ಕುಡಿ ಅಮ್ಮೆಕ್ಕ ಅಂತ ಬಂಡೆ ಆಯ್ಕ ಅವು ಕತ್ತೆರ ಬಂಡನ ಹಾವು ಅವನ್ನು ಕತ್ತೆಂಡ ಬಂಡ ನಾವು ಅವನ್ನು ಹೆಂಗೆ ನಾವು ಅವು ಕತ್ತೆರ ಬಂಡತೆ ನಾನು ನನ್ನ ಅಪ್ಪ ಇಲ್ಲ ಹೋದ್ವಪ್ಪ ಅಪ್ಪ ಕತ್ತೆ ಬಂಡ ಮರಳಿದ್ಲಿ ಅವು ಕತ್ತೆ ಈ ಬಣ್ಣಗ ಆವೊಂದು ಬಣ್ಣತ್ತಿ ಕತ್ತೆಡ ಪೊದು ಈ ತೆಲ್ಲೆ ಬಣ್ಣಿಗೆ ಯಾನ್ ಪೊದು ಬಲ್ಲಿದೆ ತೊಂದೆ ಎಂಡ ಕಂಡನ್ನಡ ಬಣ್ಣದ ಅಪ್ಪಗಳ ಇಂಚನೆ ಕತ್ತೆನ ಅಭ್ಯಾಸ ಮಾರಾಗಿ ಉಂಟು ನಾವು ಪಂಚ ಮಾಡ್ಕೊಂಡು ಮಲ್ಲಿಜಿ ಯಾನಲ್ಲ ಪನಂತ ಕೊಡು ತಪ್ಪಾಪು ಬಂಡೆ ಸೀದ ಇಲ್ಲ ನಡಬತ್ತೆ ಯಾನ್ ಅಲ್ಪ ಇಲ್ಲ ಇಲ್ಲ ಬತ್ತೆ ನೋಡಿ ಇಲ್ಲ ಬಾಗಿಲ್ ತಕ್ಕ ಪೂರಿತ ನಾಡಿ ಬಾಗಿಲ್ ಇಡೇಟು ನಗಲ ಇರ್ತೋ ಜರ್ ಬಾಕಿಲ್ ಇಟ್ಟು ಎಲ್ಲಿದ್ದಕ್ಕಿನ್ನೆ ಬಾಕಿಲ್ ಪಂಚಾಯತಿ ಹೀರೋ ಬಂದಿದ್ದಾಯ್ತ ಬರೀದು ಮತ್ತೆ ಪಂಚಾಯತಿ ಇರ್ತೋಚರಿ ನಿನ್ನ ಕೋಪ ನೆಟ್ಟದ್ದು ವೈಟ್ಲಾತಿ ಕೋಪಡು ಕಮ್ಮಿ కోపడు కమ్మి అండి ఎంత తూనగా బెచ్చేతాపులు కొత్తుంది యాను ముల్ప కుంటాడుతును ఎన్న కైటావాడు కెక్కలదావాడు వంజి బల్ పట్టెను సంగతి అట్టి మొన్న నాలుగులే గాడిద ಇರ್ಲೆ ಕೊಡಿ ಇರ್ನಟ್ಟುನ ಇನ್ನು ಅಂಚತ್ತು ಬಂಡೆ ಎಂದ ಉಂಡಾ ಆ ಮಲ್ಲೇಜಿ ಎನ್ನ ಅಪ್ಪೆ ಮೆಂಗು ಕೊಡ್ತೀನ ಅಂಕರ ಪೊನ್ನು ಅಂಕರ ಬಡಿಚಿ ಪೂರ ಪುಂಜೋಲ್ಲಾಕದ ಬಲೆ ಇದ್ದಿನ ಮಲ್ಲ ಪೂರ ಅಂತಾನೆ ಏರ್ಲ ಬರೋಚಿ ಯಾನು ಎಲ್ಲ ತುಯರ್ತಪ್ಪೆ ಈ ಜನ ಬುಕ್ಕ ತುಯರ್ತಾನೆ ಯಾನು ಬರೋಡು ನಾನು 15 ಕೊರೋಡು ಅನ್ಕೊಂಡು ವಿಷಯ ಮೊನ್ನೆ ಮಾರೇಜಿ ಮೂಜಿ ಸರ್ತಿ ಸೇರ ಇಲ್ಲ ಕಾಯ್ಜಿ ಮೂಜಿ ದಿನೋಕ್ಕಿಯ ಬ್ರಹ್ಮಗಳ ಸನ ಅಂದ್ರೆ ಹಂಗೆ ದಾರಿ ಮಾತು ಗೊತ್ತುಂಡೆ ಇಲ್ಲ ತರ್ಪಲ್ಲ ಇಲ್ಲ ಪಂಡಿತ ಹೋಗಿನ ಮಲ್ಲಿಜಿ ಪಂಡಿತೆ ಅಪ್ಪ ನಮ್ಮ ಮುಂಡು ಕತ್ತಿಜ್ಜ ಆಯ್ಕೆ ಅಂಬಡದ ಮರಕು ಒಂಜಿ ಅಡೇಗ ಕುಟ್ಟು ತುಚ್ಚಿದ ಗುರ್ತವು ಅಂಡೆ ಗುರ್ತವು ಮುಂಡು ಕತ್ತಿ ಅಂಬಡದ ಕುತ್ತಿ ಅಂಬಡಿ ಐದು ಎನ್ನ ತಿಗಲೆಗೆ ಕೊಡು ಈ ತಿಕ್ಕಿಗೆ
ಪನರ ಇರಿಚಾಣ ಅಂಚ ಮನೆಯಲ್ಲಿ ಇರಿಚಾಣ ಮಲ್ಲೆ, ಮಲ್ಲೆ. ಅಂಚ ಪೋಯತೆ ಮಲ್ಲೆ ಎಂಕ್ ಈ ಪೋಯಿನಿಟ್ಟು ಬೇಜಾರು ಪೋಯಿನಿಟ್ಟು ತರವೆಚ್ಚಲ್ಲ ಅದ ಹೋದು ದಿನ ತಾನು ಇದು ಮೂಜಾಡು ಮೂಜಿ ದಿನ ನಾನು ಮಲ್ಲ ವಿಷಯನ ಎಂಚಿನ ಮಲ್ಲ ವಿಷಯ ಮೂಜಿ ದಿನಟ್ಟು ಒಂಜಿ ಬುಡೆದ್ದಿ ಆಯ್ನಾಳೆ ಕಂಡನಿಡ ಪನಂದೆ ಪೋತಲ್ ನಂದ ಐತ ಅರ್ಥದಯ ಈ ಬಂದು ಅಪ್ಪೆಲ್ಲಡೆ ಜ್ಞಾನ ನಂಬೋಡತ್ತ ಮೂಜಿ ದಿನ ತಾಯಿ ಬರ್ತದ ಮೂಜಿ ತನಿಖ್ ಮಾಡದನಿ ಅಲೆ ಕೇಳಲ್ಲ ಇದೆ ಪುರ್ಸತ್ತಿಗೆ ಪಕ್ಕಡಿಗೆ ಬಲ್ಲವಾಗ. ಕರಗುಲ ಬಂಡಿಗೆ ಕಾಲ ಬರ ಪೇಂಟದ ಬಂದಲ್ಲಿ ಮದ್ವೆ ಅಲ್ಲಿ ಒಂಚಿನ ಮಾತ ಕಲ್ತದ ಬೈದ ಬೇರೆ ಗೊತ್ತಿಲ್ಲ ಅಪ್ಪ ಸುರುಟಾತನ ಇಟ್ಟಾಪುಜ ಹಾಪುಜಿ ಅಪ್ಪಗೆ ಎಂಕಲಾರ್ ಕೂತಂಡೆ ಕೂತ್ಕೊಂಡೇರು ಮೇರ್ಲ ಮಲ್ಲ ಅರ್ಬುದ ಕೀಲೆ ಕಟ್ಟು ಜುವ ಮಾತ್ರ ನೆತ್ತಲೆ ಕಪ್ಪುನಿ ಎನ್ನ ಬಾರಿ ಬರ್ಲುಂಡು ಜುವ ಎನ್ನ ಮಂಡೆ ತಲ ತಿಕ್ಕು ഞാൻ ഇല്ലടെ പോയത്തെ ഇല്ലടെ പോനക എന്റെ അപ്പയെ ചെത്തിനാൽ പറ്റിയത് അരേൻ തൂനക എല്ലാം തീരെ മകളെ തീരത്ത ഇടുക്കാന്ന് ലത്തക്ക് തുള്ളിയത് തുള്ളി പോട്ടിക്ക് ഇടുക്കാന്ന് ലത്തക്ക് തടക്കത്ത് ഇടുക്കാൻ ലക്കത് കുള്ളിയത് അപ്പൊ ഉഷാറായ രണ്ടാടത്തെ അപ്പൊ ഞാൻ അവിടെ കൊണ്ടിട്ട് പാത്തേർ തന്നക കത്തലാവുന്ന് പത്തത് ಕತ್ತಲಾವೊಂದು ಮಲ್ಲಗೆ ಬರಿಯಲಾಪುಡ ಅಲ್ಲಿ ಬರ್ದು ಬರಿಯದ ಗಾಡಿ ಚೇತ ಅಂತ ಬಡದು ಉಂತುದಿತ್ತೆ ಆಯ್ತಾ ಮಣದಾನಿ ಅಂತ ತೂಣಗೆಂಚಿನ ಎಲ್ಲ ಮಲ್ಲ ಬಾವಿ ಬತ್ತಿಲೇತಿ ಮಲ್ಲ ಬಾವಿ ಬತ್ತಿ ಆಯ್ ಬತ್ತ ಬಂಡಿ ನಿನ್ನಂತ ಒಂದು ಎತ್ತ ಸಮಯ ಆಡಿಯ ಈ ಬತ್ತಿ ನೆಟ್ಟೆ ಆಡಿ ನಮ್ಮಂತ ಬಜಿಲ್ ಮಲ್ಪುಗನಾಕಿ ದಾನೆ ಬಂಡೆ ನಿನ್ನ ಬಾವೆ ಎನ್ನ ಬಾವೆ ಪಂಡಿನಿ ಯಾನು ಬಜಿಲ್ ತಿನ್ನಂತ ಸುಮಾರು ಸಮಯ ಅಂಡೆ ಕೊಂತ ಬಜಿಲ್ ಮಲ್ತುಕೊರು ಪಂಡಿ ಯಾನ್ ಪಂಡೆ ಯಾನ್ ತಾರೈ ಬೆರೆದು ಕೊರ್ಪೆ ಬಜಿಲ್ ಈರೇ ಮಲ್ಪುಲೆ ಬಂಡಿ ಇತಪಕ ಬಾವೆ ಬಜಿಲಿ ತಿನ್ನೋಡು ಪಂಡಿ ಬಕ ಏತೋ ವರ್ಷದ ಬಕ ದಿಕ್ಕಿಲೆ ಕತೆ ಅಂತ ಬಾವಾಗ ಬಜಿಲ್ ಮಲ್ತುಕೊರಿ ಈ ತಾರೈ ಪಿರೆಯ ಆಯೆ ಬಜಿಲು ಮರೆ ಬಜಿಲ್ ಮಲ್ತೆ ಆನಿದ ದಿನ ಒಂಜಿ ಬಜಿಲಿ ಕಡೆಗೆ ದಿನ ರೆಡ್ಡ ಇದೆ ಬಕ ಮೂಜನ ದಿನ ಬಾಯ್ತುನ ದಾನ ಆತು ನಿಕ್ಕೆ ಹಾಲಿ ಯಾರು ಬಿದಾಡ್ರೆ ಎಂದಿತ್ತೆ ಕಾಣೆ ಬೊಲ್ತು ಬಿದಾಡ್ರೆ ಎಂದಾಡ ಬಕ್ಕೊಂಜಾಂಡೆ ನಾನಂಡೆ ಎಲ್ಲ ಬಕ್ಕೊಡ್ತಿ ಮೆಗ್ದಿಚ್ಚಲ ಹೊಲಗಂಡಲ್ಲಿ ಬತ್ತಿ ಎಲ್ಲೇ ಬಾವಿ ಎಲ್ಲಿ ಬಾವಿ ಬತ್ತಿ ಬಿಡಿ ಆನಿಲೆ ಯಾರು ತೂತಿಲೆ ಹೆಚ್ಚಿ ಹೆಂಗೆ ನಿಜವಾದೆ ಎಲ್ಲೇ ಬಾವಲಿ ಮತ್ತೆ ಯಾರ ಮನಸ್ಸಿತ್ತೀನಿ ಹೆಂಗೆ ದಾದನ ಸೋಲ್ಡಿ ನೋಡಿ ಸಿಕ್ಕಿದ್ದೀವಿ ಸೋಲುಡನ್ನೆಲ್ಲ ಸಿಕ್ಕಿದಿಲ್ಲ ತಾತಾತನತ್ತ ನನ್ನದಾದ ಅಲ್ಪ ಆಡಲ್ಲ ಆಗ್ಲೂ ಇಲ್ಲ ಬಿನ್ನೇರ್ ಮನೆ ಸೀದಾ ಬಿಟ್ಟು ಬರ್ಪನೆ ಕಂಟ ಅಲ್ಪನೆ ಉಂಟೆ ಉಂಟದಾದಾಗ ಎಲ್ಲ ಎಲ್ಲಿ ಬಾವಿ ಪಂಡೆ ಎಂಚಿನ ಎಂಕ ಈ ಎಂಕಲ್ ಮಾತ ಮುಳುಪುನೆ ಈ ಬಿಡ್ತು ಹೋಪನೆ ಈ ನೀವೊಂದು ಗಮ್ಮತ್ತು ಮಲ್ಪುಗ ಅಲ್ಲಿ ಇನ್ನಿ ಇಷ್ಟೊಂದು ಜೀರುಂಡತ ಮುಂಕು ಬಂಜಿದೊಳಗೆ ಓಡ್ಬತ್ತು ಅತ್ತೆ ಮಾರೇನೆ ಎನ್ನ ಮುಡಿಯಪ್ಪ ಅಪ್ಪೆಲ್ಲಡ ಬಿನ್ನರ್ ಗಟ್ಟಂದು ಗೊತ್ತೀನಿ ಎಲ್ಲೇ ಬೇವತ್ತು ಗಮ್ಮತ್ ಮಾಡ್ಕೊಂಡ ಈಗ ಅರ್ಥೊಂಡೆ ಗಮ್ಮತ್ ಮಲ್ಪುಗ ಅಂಜತ್ತೆ ಇದೆ ಅಪರೂಪ ಬೈದಿನತ್ತ ಆಯ್ಕೆ ಅನ್ನ ಅಪ್ಪೆಲ್ಲ ಬಂಡೇರಿ ಮಾತೆಲ್ಲ ಉಳ್ಳೇರತ್ತ ಇನ್ನು ನೂ ಕಟ್ಟಿಯ ಮಲ್ಪುಗ ಅಂತ ಸೇಮೆ ದಡ್ಡೆ ಮಲ್ಪುಗ ಅಂದ್ರೆ ಅಂಚ ಸೇಮ ದಡ್ಡೆ ಈ ತಟ್ಟೋಡು ಹರಿಯುತ್ತೇನೆ ಹಿಂಗೆ ಎತ್ತದು ಕಡೆ ಏರು ಕಡೆ ನೀರಿ ಕಡೆini ಬಾವಿ ಪುಂಡಿ ಮತ್ತೆ ಪುಂಡಿ ಮತ್ತಿಲ್ಲ ಬಾವಿ ಬಾವಿ ಏರು ಒತ್ತಿ ನೀರು ಏಳು ಬನ್ನೊಚ್ಚಿ ಪಂಪುಜಪ್ಪ ಒತ್ತಿಲ್ಲ ಬಾವಿನಿ ಹಾಗೆ ಪತ್ತಿ ನೀರು ಪತ್ತಿನಿ ಮಾತ್ರ ಯಾನ್ ಮನದನಿ ಎಲ್ಲ ಬಾವಿ ಬತ್ತಿ ಸೇಮೆ ದಡ್ಡೆ ತಿನ್ನೋಡು ಮಂಡಿ ಆಯೆ ಕಡೆ ಉಂಡಿ ಮಲ್ತಿ ಆಯೆ ಒತ್ತಿ ಈ ಪತ್ತಿಯ ನಿಕ್ಕಿ ಅಪಗಾಡ ಆಯ್ತ ಮನದನಿ ಬೈದೋಲೆತ್ತ బయటోలి విషయం ఉండతే వాళ్ళు ఎన్న మల్లాలు దాదమంతలే బలిపూర్ణాలే వాళ్ళు పండలే నిన్న సీరె భారీ ఎట్టండు ఇంక సీరె కొరుంది పండాలి మొక్కరిని కొడితే పండాలి నిన్న రాక ఎట్టండు అవి ఇంక కొరుంది నేను రట్టేలు కొడుతు ఇంచండి బర్రె ఆయన రట్టేని కొడుతాట్లే అంద కాటింది ఇందేని చేస్తున్నారు మనదాన్ని నేను మనదాన్ని అర్థంతో మొత్తం చేస్తాను వచ్చా అంచేది కాటిని ఇచ్చిందాడ ఒక తూపే కొంచెం అంಗಡಿಗೆ ಹೋಗಿ ತೆತ್ತನು ತಗೊಂಡ್ರೆ ಅವಳು ಬಾಕಿಲತ್ತೆ ಅವಳು ಬಾಕಿಲ್ ಬಾರ್ದು ಅಂಚೆಯನ್ನು ಕಾತುಂತೀನಿ ನಿನಗೆ ತಾಳ ಆಯ್ತ ಬಂಜಾರ ಉಂಟಾರ ತೆಟ್ಲಿಲ್ಲ ಬುರ್ದು ಏನು ಸಮಾವು ಈತೆ ಅಪ್ಪೆಲ್ಲಡೆ ಪೋಯ ರಡ್ಡಿ ಮುಜಿ ದಿನ ಕುಲ್ಯ ಭತ್ತದ ಮುಟ್ಟ ಬೊಳ್ಳೆ ಇದ್ದು ಕುಜಲ ಹೋಯ್ತಿಲಕ್ಕ ಏನನ್ನು ಮಂಗೆ ಮಲ್ಪೆರ ತಗೊಂಡುಲ್ಲತ್ತ ಏನನ್ನು ದಾನೆಂದೆಣಿತಾಯಿ ನೀನು ತೂದು ಎನ್ನು ನೆಂಚಿನಿ ಕರ್ಮ ಎಣ್ಣೆ ನಾವು
ಯಾನ್ ಪಂಪುನ ಇಸಯಕ್ಕೆ ಇನಿಕ್ ಯಾನ ನಿನ್ನ ಕಂಡ ನಿಲತ್ತು ನನ ಈ ಎನ್ನ ಬುಡೇತಿಲತ್ತು ಮರ್ಯಾದಿಡು ಈ ಎನ್ನ ಇಲ್ಲಿನ ಕುಡಿದು ಪೋ ಮರ್ಯಾದೆ ಇತ್ತು ಎಂಡ ಬೆಂಗಿರಿ ಬಾತರಚ್ಚಿ ಯಾನ್ ಬೆಚ್ಚಡುಲ್ಲೆ ಏತು ಬೆಚ್ಚಡಲ್ಲ ಅಂತ ಜಪ್ಪ ಮಾರೆ ಓ ನಡಪು ಏತು ನಡಪರೆ ಹೋಣ ಇರಾನ ಮೈಕಂಜ ಬುಲ್ಲೇರೆ ನಡಪು ನಡಪು ಗಂಜಿ ನಡಪು ಬಾಪುಜನಿ ಕಾಯ ಬಾಪುಜಿ ಕಾಯನಂಡು ಸಣ್ಣ ಹಾ ಬನ್ನಿ ಮುನಿಸೇತಕ್ಕೆ ತನ್ನಿನಿಯನ ಪಾದವೇ ವಲುದಿಗೆ ಗತಿಯಂತೆ ಮುನಿಸೇತಕ್ಕೆ ತನ್ನಿನಿಯನ ಪಾದವೇ ಒಲಿತಿಗೆ ಗತಿಯುತ್ತೆ ಜನನಗರೇ ರಾಮನ ಪ್ರಜೆ ಸತಿಯನು ಬಡೆ ದಟ್ಟಿದೆ ಜನನಗರೇ ರಾಮನ ಪ್ರಜೆ ಸತಿಯನು ಬಡಿದಟ್ಟಿದೆ ಮುನಿಸೇತಕ್ಕೆ ತನ್ನಿನಿಯನ ಪಾದವೆ ಕತೆಗೆ ಒಲಿತಿಗೆ ಜನನಗರಿ ರಾಮನ ಪ್ರಜೆ ಸತಿಯನು ಬಡಿದಟ್ಟಿದರೆ ಮುನಿಸೇತಕ್ಕೆ ನೀನು ಬಂಡಿ ಮೀಟಿಗೆ ಹೋಯ್ರೆ ಯಾಕಾಲ ಇರ್ನೊಟ್ಟಿಗೆ ಬಲ್ತೊಂದು ಬೈದಿನಾಲ ಅತ್ತೆ ಎಲ್ಲನೇ 10 ಜನ ಸೇರ್ದು ಇರೇನೆ ಹೆಂಗ್ ಮದ್ಮೆ ಮಲ್ತು ಕೊಡ್ತೀರಿ ಹಾಕ್ಲೇನ್ ಮಾತಿರ್ಲ ಲೆಪ್ಪುಲಿ ಒಂದು ಊರು ಗೊತ್ತುಂಡತೆ ನೀವು ಶ್ರೀರಾಮಚಂದ್ರ ಇತ್ತಿಲಂಚಿನ ಊರು ಈ ಊರು ದಾದಾತನ ಗೊತ್ತುಂಡೇರಿಗೆ ಹಂಚಿನ ಶ್ರೀರಾಮಚಂದ್ರನ ಕೊಡಿದ ಸೀತಾ ಮಾತೆ ಆರೆ ಹೋದು ರಾವಣನ ಪಪ್ಪನಾಗ ಐದು ಭಕ್ತ ಬರ್ತದೆ ನಿನ್ನ ಶ್ರೀರಾಮನ ಸೇರ್ತಿದ್ದೀರಿ ಶ್ರೀರಾಮನೇ ಅಂಚಿನ ಶ್ರೀರಾಮನೇ ಸೀತೆಲೆ ಗೊತ್ತೊಂದೆಗೆ ಇವಾಗ ಈರುವ ಲೆಕ್ಕ ಈರು ಎಂಟು ಬಂದ್ಪುಣ್ಯ ಅಂದೆ ಇದು ಶ್ರೀರಾಮರ್ದೆಲ್ಲ ಬಾರಿ ಮಲ್ಲ ಜನನ ಎಂತ ಈ ಪುರಾಣ ಕಲ್ಪವನ್ನ ಎಂಟು ಪುರಾಣ ಕಲ್ಪವ ಅಲ್ಲಿ ಹೆಂಗ್ ಕುಡ್ಸೋತ್ತು ನಂಚ ಕಲ್ಪ ರಾಮೆ ದನೆ ದನೆ ಮಂಡ ಸೀತಾ ಮಾತೆ ಒತ್ತೊಂದಿದ್ದೀರಾ ಬಿರ ಬತ್ತಿ ಬತ್ತ ಸೀತೆನ ಒತ್ತೊಂದಿ